ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗೆ ನಿಕ್ಲೇನು ಮಾತೆರೆಲ್ಲ ಮೋಕೆಡೆ ಎತ್ಕೊರೊಂದಿಲ್ಲ ನಿಗಲು ನನ್ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಈ ವಿಡಿಯೋನು ಕಡೆಯ ಮುಟ ತೋಲೆ ನಮ್ಮ ಇಲ್ಲಲೇ ಬೊಂಡದ ನೀರಿಡು ಕಲಿ ಮಲ್ಪುಗ ಇದೇ ಮುಲ್ಪೆಯನ್ನು ರೆಡ್ ಬೊಂಡದ ತೊಂದೆ ಅವೇನಿತ್ತೆ ನಮ್ಮ ಫಸ್ಟ್ ದರ್ತದ ಆಯ್ತಾ ನೀರು ದೆತ್ತೊನ್ಗ ತುಲೆ ಫಸ್ಟ್ ಹೊಟ್ಟೆ ಅಂತದೇನು ನೀರು ದೆತ್ತೊನ್ವೆ ಇಂಚ ನಿಗಳು ಕಲಿ ಮಲ್ತಿಂದ ಇಡ್ಲಿ ದೋಸೆ ಆಪ ಮಲ್ಪರೆ ಪೂರ ಮಸ್ತ್ ಶೋಕ ಹಾಪುಂಡು ಇದು ತುಲೆ ನೆತ್ತ ನೀರು ಪೂರ ಏನೊಂಜಿ ಪಾತ್ರೆಗೆ ದೆತ್ತಿ ಒಂದುಲ್ಲೆ ಒಂದು ಮಸ್ತ್ ಶೋಕ ಹಾಪುಂಡು ಇಂಚ ನಿಗಳು ರೆಡಿ ಮಲ್ತದಿಂದ ನಿಗಳು ಏಪ ಇಡ್ಲಿ ಮಲ್ಪೊರ ದೋಸೆ ಮಲ್ಪೊರ ಐಕ್ ಒಂಜಿ ಗ್ಲಾಸ್ ತತ್ತು ಪಾಂಡ ಮಸ್ತ್ ಒಂಜಿ ಮೃದು ಅದು ಬರ್ಪುಂಡು ಇಡ್ಲಿ ದೋಸೆ ಆಪ ಪೂರ ಒಂದೇನು ನಿಗಳು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೋಲೆ ಇದು ತುಲೆ ನಮ್ಮ ರೆಡ್ ಬೊಂಡಡು ಈತ ನೀರು ತಿಕ್ಕೊಂಡು ರೆಡ್ ಲೋಟದಾತು ಅವೇನಿತ್ತೆ ಏನೊಂಜಿ ಖಾಲಿ ಪ್ಲಾಸ್ಟಿಕ್ ಬಾಟಲ್ಗೆ ಜಿಂಜ ಒಂದುಲ್ಲೆ ತುಲೆ ನಮ್ಮಂತೆ ಟೈಟ್ ಮುಚ್ಚರ ಆಪಿನಂಚಿನ ಬಾಟಲ್ ದೈತು ನೋಡು ಐಕಿತ್ತೇನು ಜಿಂಜೆಯ ನೆಕ್ಕಿತ್ತೆ ಮುಲ್ಪೇನು ರೆಡ್ ಚಮಚದಾತು ಸಕ್ಕರೆ ಪಾಡೊಂದೆ ಹದೋತ ಚಮಚಡು ಒಂಜಿ ರೆಡ್ ಚಮಚದಾತು ಸಕ್ಕರೆ ಪಾಡುವೆ ಇದು ತುಲೆ ಒಂದೇನು ನಮ್ಮ ಚೂರು ಕುರ್ಕುದು ಆಯ್ತಾ ಸಕ್ಕರೆ ಕಲ್ಲಡ್ ನೆಡು ಚೂರು ನಮ್ಮ ಅವೇನಿಂಚ ಕುರ್ಕೋಡು ತುಲೆ ಇಂಚ ಕಲ್ಲಡ್ಡಂಡಲ ನಿಂಚ ಬಾಟಲ್ದ ಮುಚ್ಚಿದ ಚೂರು ಕುರ್ಕೊಂಡಲ್ಲ ಸಕ್ಕರೆ ಕಲ್ಲಡ್ಡುಂಡು ಒಟ್ಟಾರೆ ಸಕ್ಕರೆ ಕಲ್ಲಡ್ಡುಡು ಒಂತೆ ಪೊರ್ತು ಕುರ್ಕೊಂಡ ಸಕ್ಕರೆ ಶೋಕು ಕಲ್ಲಡ್ಡುಂಡು ತುಲೆ ಸಕ್ಕರೆ ಕಲ್ಲಡ್ಡುಂಡು ಇತ್ತೆ ನಮ್ಮ ನೆತ್ತವರ ಮುಚ್ಚಲ ದೆತ್ತದು ತುಲೆ ಇತ್ತೆ ಕಲರ್ ತುಲೆ ನೆತ್ತ ಬೊಂಡ ನೀರ್ದ ಆಯ್ತಾ ಮುಚ್ಚಲ ದೆತ್ತದು ನಮ್ಮ ಒಂದಿನ ಟೈಟ್ ಮುಚ್ಚೋಡು ಏತ ಟೈಟ್ ಆಪುಂಡು ಆತ ಟೈಟ್ ಅದು ಚೂರ್ಲ ಗಾಳಿ ಪಿದೇ ಪೋನ್ಲಕ ಗಟ್ಟಿ ಮುಚ್ಚೋಡು ಇಂಚ ಗಟ್ಟಿ ಮುಚ್ಚಿದ್ದು ತುಲೆ ಆಂಡ್ ಇತ್ತೆನ್ನೆತ್ತ ಕಲರ್ ತೊಗೊಂದಿಪ್ಪಾರು ಕರೆಕ್ಟ್ ಅದು ತುಲೆ ಬೊಕ್ಕ ಅವು ಕಲಿ ಹಾಕಿನ ಆಯ್ತಾ ಕಲರ್ ತುಲೆ ಇತ್ತೆ ನಮ್ಮ ಒಂದೇನು 24 ಗಂಟೆ ಅಂಚನೆ ಒಂಜಿ ಸೈಡ್ ದೆತ್ತಿ ಓಡು ಅವೆಡ್ದುಂಬು ನಿಗಳು ಮುಚ್ಚಲ ದೆಪ್ಪರೆ ಪೋರೆ ಬಲ್ಲಿ 24 ಗಂಟೆ ಮುಟ್ಟ ಆಯ್ತಾ ಮುಚ್ಚಲ ಓಪನ್ ಮಲ್ಪರೆ ಬಲ್ಲಿ ನಮ್ಮ ಒಂದೇನು 24 ಗಂಟೆ ಅಂಚನೆ ಸೈಡ್ ದೀದು ಬಿಡ್ಕ 24 ಗಂಟೆ ಹಾಕಿನ ತುಲೆ ನೆತ್ತ ಸೌಂಡು ತುಲೆ ಕರೆಕ್ಟಾದ ತುಲೆ ಆಯ್ತಾ ಸೌಂಡು ಗ್ಯಾಸ್ ಪೋಯಿನ ಅಂಚ ಸೌಂಡ್ ಬರೋಡು ಅಪ್ಪಗ ನಮ್ಮ ಕಲಿ ರೆಡಿ ಆತನಂದು ಲೆಕ್ಕ ನೆತ್ತ ಕಲರ್ಲ ತುಲೆ ಕಲಿತ ಕಲರೇ ಬೊಯ್ದಣ ನೆಕ್ ಆಯ್ತಾ ಪರಿಮಳಲ ಕಲಿತನೇ ಪರಿಮಳ ಬರ್ಪುಂಡು ಏನಿತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದಿಂದ ನಮ್ಮ ಏಪ ದೋಸೆ ಇಡ್ಲಿ ಮಲ್ಪನ ಅಪ್ಪಗ ಎಲ್ಲೆ ಗ್ಲಾಸ್ಡು ಒಂಜಿ ಗ್ಲಾಸ್ ದಾತು ಹಿಟ್ಟು ಕಲಪನಗ ಮೈತಂಡ ಹಾಂಡು ನಿಕ್ಲೆಗ್ ಬೋಡಿತಂಡ ಯಾನ ವಿಡಿಯೋಲ ಶೇರ್ ಮಲ್ಪೆ ನೆಕ್ಸ್ಟ್ ಈತ ತುಲೆ ಒಂಜಿ ಗ್ಲಾಸ್ಗೆ ಯಾನು ಮೈತ ತೋಜ್ಪ ಒಂದುಲ್ಲೆ ಕಲಿತ ಕಲರ್ ತುಲೆ ಅಂಚನೆ ಕಮ್ಮೆನೆಲ್ಲ ಸೇಮ್ ಕಲಿತನೇ ಬರೋದುಂಡು ನಿಕ್ಲೆಗ್ ಇಷ್ಟ ಆನಂದೇನುವೆ ಇಷ್ಟ ಆಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ತು ನಿಕ್ಲ ಅಭಿಪ್ರಾಯನು ಪನ್ಲೆ ಕಡೆ ಮುಟ ತುಯಿನೇಕು ನಿಕ್ಲೆ ಮಾತೆರೆಲ್ಲ ಮಸ್ತ್ ಧನ್ಯವಾದ.